ಇಂಚ ಬ್ಲಾಸ್ಟ್ ಅಂಡ ಏತುಂಡು ಕಾಯಿಮಲೆ ಉಂಡುಲೆ Shalom Arna husband Rahul na birthday ini. So many more happy returns of the day Rahul. God bless you. May all dreams comes true. Anchene regu pura kushila tikkadu. Anchene Safa Arna amma Hasina Arna kuda birthday. So many more happy returns of the day Miss Hasina. ಓಕೆ ನನ್ನ ಬ್ಲಾಗ್ ತೂಲೆ ಮಾತೆರೆಗ್ಲಯನ್ನ ಉಡಲ್ ದಿಂಜಿಸಲ್ ಮೇಲು ಎಂಚೊಲ್ಲರ್ ಮಾತ ಕೋಡೆ ಪೂರ ಒಯ್ತು ಬಾರ್ದೆ ನೀನು ಒತ್ತರ್ದಿದ್ದಿ ನಾನು ಆಯುಷ್ LKG UKG ದ ಐಡಿ ದಿಕ್ಕಿಜಿ LKG ಫಸ್ಟ್ ಸ್ಟ್ಯಾಂಡರ್ಡ್ ಲೋಕಂದು ಪೇರೆಂಟ್ಸ್ ಐಡಿ ಜೋಕ್ಲೆಲ್ಲ ತಬರಡ ನಿಂಚಿನಂತಿದ್ದು ಬೋರ್ಡ್ ಬಾಲ್ಯದಲ್ಲ ಅಮ್ಮನಲ್ಲ ಫೋಟೋ ಲೋತ ಬರ್ರೆ ಫೋನ್ ಅಲ್ಲಿ ನೆನ್ ತೋರಿಸ್ಬೋದು ಗಾಡಿ ದಾಗ ಲೋತ ಬರ್ರೆ ನಾಡ ಡ್ರೈವರ್ ನ ಫೋಟೋ ಕಾಡ್ರೆ ಆಯುಷ್ LKG ನ ಕೂಡ ರಟ್ಟ ಐಡಿ ನಾಲ್ ಐಡಿಯಾ ಅಂಡ್ ವಯಸ್ಸು ಅಲ್ಲ ದಿಕ್ಕಿದೆ ಜತ ಅಪಡ LKG UKG ಫಸ್ಟ್ ಸ್ಟ್ಯಾಂಡ್ ಸೆಕೆಂಡ್ ಅಲ್ಲ ಥರ್ಡ್ ಲ ಫೋರ್ತ್ ಲ ಹೋಗು ಫೋರ್ತ್ ದ ಅಗ್ಗಿದಾನ ಅಂದ ಇಂದು ಥರ್ಡ್ ಡಿ ಪಂಜಿಲ ಅಗ್ಗಿದಿ ನೀನೆ ಗಂಪಾಡು ಈತ ಅಂದೇಟ್ ಫುಲ್ ನೋಟ್ಸ್ ಬುಕ್ ಈತ ನೋಟ್ಸ್ ಬುಕ್ ತಿಕ್ಕಿದೆ ನಾವು ಬ್ಯಾಗದ ಜಿಪ್ಪುಲ್ ಎಡ್ಡೆಂಡು ದಾಲ ಆತಜಿ ಆಯ್ದಕ್ಕ ಈತ ಟೆಕ್ಸ್ಟ್ ಬುಕ್ಸ್ ಇನ್ನೇನು ಪೂರ ಸಪ್ರೇಟ್ ಮಂತ LKG ಫೋರ್ತ್ ಮುಟ್ಟ ಅಂಚೆನಿಂದು LKG ಫೋರ್ತ್ ಮುಟ್ಟ ಎಂಕುಲ್ ಪೂರ ಏಪ್ರಿಲ್ 10ಗೆ ರಿಸಲ್ಟ್ ಆಂಡ 11-12 ಗುಜರಿ ಕೊರ್ದ ಒಂದಿತ್ತು ಬುಕ್ಸ್ ಪೂರ ಟೆಕ್ಸ್ಟ್ ಬುಕ್ನು ಬೇತನೆ ದೀಪನು ಏರೆ ಕಾಂಡ ಜೂನಿಯರ್ಸ್ಗೆ ಕೊರ್ರೆ ಬೋರ್ಡ್ ಹಾಕೊಂಡು ನೋಟ್ಸ್ ಬುಕ್ನು ರಟ್ಟು ದೆಪ್ಪುನು ಗುಜರಿ ಪಾಡು ರಟ್ಟು ಹಾಕೊಂಡು ಒಂದಿದ್ದೆ ನಂಗೆ ರಟ್ಟು ದೆತ್ತು ಕೊರಡು ಗುಜರಿದಾಗಲಿ ಅಂಚ ಇಂಗ್ಲಿಗೆ ಅಂಚನೆ ಇಲ್ಲಿ ಹಿಡಿದು ಇಂಚಿನ ಇಂಗ್ಲಿ ಅಭ್ಯಾಸ ಬಟ್ ನಾನು ಆಯುಷನ ಗುಜರಿ ಕೊಟ್ಟು ಬೊರ್ಚಿ ಓದು ದಿನ ಬರಿತಿನ ಬುಕ್ ಬಂದು ಕೊರ್ತುಜಿ ಆಯ್ಕೆ ದೀತೀನಿ ಇಪ್ಪಡಿ ಇಲ್ಲಾಡು ಜಾಗ ಉಂಟೆ ಜಾಗ ಇಜ್ಜಿ ಬಂದು ಅಲ್ಲಿ ಇಜ್ಜದ ಬಂದು ನನಗೆ ತೂವಡನ್ ದಾದ ಮನ್ಪುನು ಬಂದು ನೀವು ದಾದ ಪನ್ಪೇರೊಂದು ಪೂರ ಸಪ್ರೇಟ್ ಮಂತ್ ದೀಯ ಎಂಕ ಮನಸ್ಸಿಜ್ಜಿ ಅವೇನು ದಕ್ಕೆರೆ ಗುಜರಿ ಕೊರ್ರೆ ಪೂರ ಆಂಡಲ್ಲ ಒಂಜಿ ವಿದ್ಯೆ ಕಲ್ತಿನ ಬುಕ್ಕು ಅಪ್ಪಗ ಎಂಕ್ಲೆಗೆ ಬುದ್ಧಿ ಇಜ್ಜಾನೆ ಎಂಕ್ಲೆಗೆ ಅಂಚನೆ ನಮ್ಮ ಇಲ್ಲಿ ಪುರಾಗರಂದು ಅಂಚನೆ ನಮ್ಮ ಬಂದದ್ದು ಮಾತೇನೆ ಎಂಕುಲ ನೇಬರ್ಸ್ ಒಂಜಿ ಎನ್ಮ 10-16 ಜೋಕುಲಿತ್ತ ಪೂರ ಒಂಜೇ ಸ್ಕೂಲ್ಗೆ ಒಟ್ಟಿಗೆ ಪೋಂದಿದ್ದೆ ಪೂರ ಎಲ್ಲ ಅಂಚನೆ ಗುಜಿರಿದೆ ಮಲ್ಲ ಗೋಣಿಯ ಬರೋದಿತ್ತು ಪೂರ 10-16 ಜನ ಜೋಕುಲ್ನೆಲ್ಲ ಬುಕ್ಸ್ ಅಂಚನೆ ಅಟ್ಟಿ 19 ಕೆಲವು ಮಲ್ಲ ಕ್ಲಾಸ್ ಕೆಲವು ಇಲ್ಲಿಯ ಕ್ಲಾಸ್ ಕೆಲವರಿಗೆ ಜಾಸ್ತಿ ಕಾಸು ಸಿಕ್ಕುನು ಕೆಲವರಿಗೆ ಒಂತೆ ಕಾಸು ಸಿಕ್ಕುನು ಅಂಚನೆ ಅಭ್ಯಾಸ ಪೂರ ಎಲ್ಲ ಅಂಚನೆ ಮಂತೊಂದಿತ್ತೇರು ಅಂಚೆ ಎಂಕಲೆಲ್ಲ ಕೊರೊಂದಿತ್ತೇರು ಅಂಚ ಅಂದು ఒక 16 జోకులు ఇప్పంది 16 ఇంచుల ಒಂದೊಂದು ಜಿಲ್ಲಾಡು ಬುಜಿ ಜೋಕುಲು ಆಯ್ಜಾವು 3 ಜಿಲ್ಲಾದನೆ ಈ ಬಂಡಿ ಒರ್ತಿ ಅಪ್ಪೇಗು 16 ಜೋಕುಲು ಅತ್ತತ್ತು ಇದು ಎಂಕಲ್ ಅಲ್ಪ ಇಡಿ ಸರೌಂಡ್ ಒಂಜಿಡಿ ಸರೌಂಡ್ 16 ಜಾಸ್ತಿ ಅವು ಮೂಜಿ ಒಂಜಿಲ್ಲಾಡು 4 ಒಂಜಿಲ್ಲಾಡು ಮೂಜಿ ಬೊಕ್ಕೊಂಜಿಲ್ಲಾಡು ಮೂಜಿ 4 7 ಜಿ ಜಸ್ಟ್ ಒಟ್ಟಿಗೆ ಪೋಂದಿತ್ತಿನ ಎಂಕುಲು ಕೂಡ ಇಂಚ ಏತಿತ್ತ 11 ಬಂಡ ಮೂಜಿಲ್ಲದ ಮಸ್ತ್ ಕ್ಲೋಸ್ ಮೂಜಿಲ್ಲದ ಜೋಕುಲು ಪೂರ ಒಟ್ಟಿಗೆ ಅಂಚೆ ಮೂಜಿಲ್ಲದ ಒಟ್ಟಿಗೆ ನೇಪಾಳ ಇಟ್ಟಿದ್ದು ತೀತೆ ಫ್ರಿಜ್ ಹಿಡಿದು ಮಲ್ಲ ಇಟ್ಟಿದ್ದು ಗಟ್ಟಿ ಆತನ ಐಸ್ ಬುಡಡು ಬಂದು ಒಂಜಿ ಕಾಂಡ 7 ಗಂಟೆ ಎದ್ದು ದೀತೆ ಮಸ್ತ್ ಉಂಟು ಒಂಜಿ kg ತೋಜುಂಡು ಮಲ್ಲ ಉಂಡು 뭔데 자치님에 나는 자치님 나는 왜 나다 뭔 자다 제티님에 나다 제이니 심바 ಆಂಡೆ ಭಟ್ರೆ ದೇವರ ಬಾಜನೆಲ್ಲ ಕ್ಲೀನ್ ಆಯ್ತಲ್ಲ ಅಷ್ಟು ಸಾಕು ನಬೆ ಈ ದಾದಂಬೆಂದು ಅದೇಂದೆ ಚರ್ಬಿ ತುಲೆ ಗಾಯನ ನಾನು ಒಯ್ತು ಬರ್ತೆ ಸೈಕಲ್ ಪೋಯರ್ ಇಂಚ ಟಾಸ್ಕ್ ತುಲೆ ಅವಂಚೆ ವರ್ಕ್ ಉಪ್ಪುಣದ ಏನೋ ಟಾಸ್ಕ್ ತುಲೆ ತೂಲೆ ಇರು ಟಾಸ್ಕ್ ಹತ್ತು ನಿನ್ನ ತೂಲೆ ಮಾಡಿದೆ ಅಲ್ಪ ಬಲ್ಯಾರುಂಡ ಆಪುಜಿ ಅತಿ ತೂಲೆ ನಮ್ಮ ಗೆರೆ ಪೂರಣ ಬೆ ದೆಪ್ಪುಂಬೆ ನಿನ್ನಂಚಿರ ಆರ್ಲ ಮನಿ ಪೂಜೆ ತೂಲೆಗೆ ಜಾಲಾಡಿ ಪೂಜೆ ಅವು ಖಾಲಿ ಎಂಚಿನ ದೆಪ್ಪು ಇತ್ತೈ ಓದು ಬತ್ತೇರಿಗೆ ಮೋಟ್ರ್ ಪೂರ ಸರಿ ಆತುಂಡು ರಿಪೇರಿ ಆತುಂಡು ಅಂಡ
ಅಲ್ಲಿ ಒಂಚೂರು ಜಾಗ ಸರಿ ಮನ್ಪೇರುಂಡು ಪಂಡ ಮುರಂಡ್ಲ ಒಂದು ಪೈಪ್ ದೆಪ್ಪುನಾಗ ಗಾಡಿಗೆ ಸರಿ ಕುಲ್ಲರ್ ಹಾಕ್ತಿಜಿ ಅಂಚೆ JCB ಬರ್ತೇನೆ ಎಲ್ಲ ಬರ್ಪೇರಿಗೆ ಫೈನಲಿ ಕಷ್ಟ ಕಳೆಯಿತು. ಒಂದು ಕೆಂಚಿ ನೆನಪು ಮಲ್ತೆ ಕೆಂಚಿನ ನೆನಪು ಮಲ್ತೆ ಬಂದರೆ ಮರತ್ತೇನೆ ಒಂದು ಒಂಜಿ ಮೂಲೆದ ಅಂದು ಅವು ಮುರಣಿ ತೂ ಪುಗೆ ಬರೋದಿತ್ತುಂಡು ಎಂಗ್ಲ ದಾದರ ಪ್ಲಾಸ್ಟಿಕ್ ಪೊತ್ತಿಲ ವಾಸನೆ ಬರೋದಿತ್ತು ತೂ ಎಂಗ್ಳು ಮೂಲೆ ಟೆರಸ್ದ ಸ್ಟೆಪ್ಪುಡೆ ಕುಲ್ದಿತ್ತ ವಾಸನೆ ಬತ್ತುಂಡು ತೂನಗ ಕಪ್ಪು ಪುಗೆ ಪೋಂದುಂಡು ತೋರಡು ಯಾ ಪಂಡ ಅವು ಮಿನಿ ಬ್ಲಾಸ್ಟ್ ಮಿನಿ ಆಡ ನಮಕ್ ರಟ್ಟು ನಮ್ಮ ಇಲ್ಲು ಪೊಡಿ ಅವು ಪಂಡ ನಿಜ ಬ್ಲಾಸ್ಟ್ ಆಂಡ ಮಿನಿ ನಿಜ ಬ್ಲಾಸ್ಟ್ ಆಂಡ ಏತುಂಡು ಪೊಡಿ ಹಾಪುನ ರಟ್ಟುಂಡ ಐಕೆ ನರಡ ಪಂಡೇನೆ ಬೇಡ ಐಕ್ ಅಂಚ ಪೋಯರು ಓ ಅಲ್ಪನೆ ಬಾಡಿಗೆದ ರೂಮ್ಡ ಅಲ್ಲಿ ಪುಲ್ಲೇರಿಗೆ ಅಕ್ಕಳು ಬೇಲೆ ಹಾಕಲು ಅಂಚ ಪೋಯರು ಅಕ್ಕಳು ನಿಕಲ್ಲ JCB ಪುಗೆ ಬರ್ಕೊಂಡು ಬನ್ನಿ ಅಕಲು ಬೇರೆದಾಕಲು ಬನ್ನ ಪುಗೆ ತೆಗೆದು ಆಂಡ್ಲ ಬಕ್ಕ ತುಯ್ಯರು ಅದನ್ನು ಡಿಜಿಲ್ ಪೂರ ಲೀಕ್ ಆಗೊಂದಿತ್ತುಂಡು ಅಂಚ ಬಕ್ಕಂದು ಮಲ್ತು ಪೋಯರು ಡೇಂಜರ್ ಸಾರಿ ಇಜ್ಜಿ ಬಂದು ನೆಂಚಿನ ಅದು ಅದನ್ನು ಟಚ್ ಆದ ಪುಗೆ ಬರ್ಪುರಂಡು ಅದು ಒಂಜಿ ವೇಳೆ ಪನ್ಪುನ್ನ ಮಂಚನೆ ಬುರ್ದು ರಾತ್ರಿ ಮಿನಿ ಒಬ್ಬ ಕೋಡೆ ಬಯ್ಯದ ಕ್ಲಾಸಿಗೆ ಐನು ಕಾಲಕ್ಕೆ ಕೊಂಚ ಕ್ಲಾಸ್ ಉಂಡು ಆಯ್ಶುಗ ಆನ್ಲೈನ್ ಕ್ಲಾಸ್ ಅಂಚ ಹಿಂದಿ ಕ್ಲಾಸ್ ಅಂದು ಅನಾಗ ಆಕಲ ಲಿಂಕ್ ಬನ್ನಾಗ ಜೋರು ತೆಡಿಲು ಸುರಾಂಡು ಯಾಂಬಂಡೆ ತೆಡಿಲಿತ್ತರ ಬುರ್ಚಿ ಆನ್ಲೈನ್ ಕ್ಲಾಸ್ ಜಾಯಿನ್ ಆಪೆ ನೆಟ್ ಆಫ್ ಮಲ್ಪುಗ ಅವಲ ನಮ್ಮ ಟಿವಿಗೆ ವೈಫೈ ಕನೆಕ್ಟ್ ಮಂತ್ ನೆಂಚ ಅಂದು ಐಕ್ ಬೊಕ ಬುರ್ಚಿ ನಾನು ತೂನಾಗ ಇನ್ನಿತ ಪೇಪರ್ಡ ಹೋಟೆಲ್ ಡೇರ ಪಂಡೇರಿಗೆ ಬಂಟು ಅಳ್ಳಡೊಂಜಿ 4 ಜೋಕುಲು ಆನ್ಲೈನ್ ಕ್ಲಾಸ್ ಅಟೆಂಡ್ ಮಂತದು ಇಲ್ಲಗೆ ತೆಡ್ಲಾಕುದು ಪೆಟ್ಟಾತನು ಅಂದು ದೇವ ಭಾರಿ ಡೇಂಜರ್ ಇಂಟರ್ನೆಟ್ ಕ್ಲಾಸ್ ತೆಡಿಲು ನಿಂಚಿಜ್ಜಿನಾಡು ಓಕೆ ಕೂಡ ಜೋರು ಬರೋದಿತ್ತು ಮಧ್ಯಾಹ್ನನೇ ಎಂಗಳು ಬಯ್ಯ ಬನ್ನ ನೆಂತಂತ ಎಂಗಳು ನೀನು ಚಂಡಿ ಅಪ್ಪ ಅತ್ತಂಡ ತೆಡಿಲಿಗೆ ತಿಕ್ಕಂತ ಬರುವ ಇನ್ವರ್ಟರ್ ಪೂರ ಆಫ್ ಮಲ್ತಿಜ್ಜಾಣ ಕೊಡೆ ಫೋನಾಗ ತೆಡಿಲ್ಲ ಬರೋದು ಇನ್ವರ್ಟ್ರ್ ಆಫ್ ಮಲ್ತಿಜ್ಜಿ ಬಂದು ಟೆನ್ಷನ್ ಆಗೋದಿತ್ತು ಬಟ್ ಎಂಗಳು ಬನ್ನ ಕಮ್ಮಿ ಆದಿತ್ತು ಅಂಚ JCB ಬತ್ತು ನನ್ನ ಪಾತ್ರೆ ಆಪುಜಿ ಸೌಂಡಿಗೂ ಓಕೆ ಓಕೆ ಪಾತ್ರೆ ಆಡ ಮಾತ್ರ ಬಲ ಆಯ್ಜನ ಬಲ ತಾದೇ ಬಲ ಇನ್ನು ನಮಕ್ ಕಜಿಪುಗು ಎಟ್ಟಿ ಸುಕ್ಕ ಎಟ್ಟಿ ಎನ್ನ ಮಗಕ್ ಇನ್ನು ನಮಕ್ ಕಜಿಪು ಎಟ್ಟಿ ಸುಕ್ಕ ಎನ್ನ ಮಗಕ್ ಎಟ್ಟಿ ಆಪುಜಿ ಗಾಯ ಎನ್ನ ಗಂಡನಾಗಿನಿ ಎಟ್ಟಿ ಸುಕ್ಕ ಚಾಯೆ ಮಲ್ಪುನಗರೆ ಪಂಚ ಎಟ್ಟಿ ತಿಂದ ನಿಂಗೆ ದಾದಾನ ಹಾಪುಂಡು ಎಟ್ಟಿ ತಿಂದ ನಿಂಗೆ ಹಾಪುಂಡು ಎಟ್ಟಿ ಇಷ್ಟ ಇಜ್ಜಿ ತಂದು ಈಗ ಮಧ್ಯಾಹ್ನ 2 ಪೀಸ್ ಚಿಕನ್ ತೆತ್ಕೊಂಡು ಅವು ಮಸ್ತ್ ಕಲ್ಲು ಆದಿತ್ತು ನಂಗೆ ಆಯ್ಜಿ ತೆಪ್ಪರೆ ಕಲ್ಲುಡು ಕುದ್ದು 2 ಪೀಸ್ ತೆತ್ತೆ ಅಂಚ ಆಯ್ಗೊಂದು 2 ಪೀಸ್ ಸಿಂಬಗೊಂಜಿ ಪೀಸ್ ಪ್ರಪಾಡಿ ಇಟ್ಟು ಸಿಂಬಗೊಂದು ಗಸಿ ಉಂಡು ಕಾಫಿ ಬೇರೆ ಇರ್ತೀನಿ ಹಿಂದಿನ ಕನ್ನಡ ಮಸ್ತ್ ಪಾಡಿ ತೆತ್ತಿ ಮಾಡ್ತದೆ ಆಮ್ಲೆಟ್ ಹಾಕೋ ಇಲ್ಲ ಹಾಕೋ ಇಲ್ಲ ಚೆಕ್ಕ ಬರೆಯೋದು ನೀವು ಕೆಟ್ಟಿಲ್ಲೇ ಎಟ್ಟಿ ವಯವು ಎಂದಿಗೂ ಚೂಡೋ പിന്നെ നാളെ സ്വിക്ക പോകാതെ ബുർറ പോ ലേറ്റ് ആവുതല്ല പോകും ആവാ ഇത്ര വലിയ കാണാ എന്തേ തന്നില്ല ഇപ്പൊ തന്നില്ലെങ്കിൽ ഇത് ഗട്ടിയാവും നാളെ എല്ലാ സ്വര എല്ലാം ക്ലീൻ ആവും ನೀವೆಂತ ನೋಡುದು ಯಾನತ್ತು ನಾನು ಮುಂಚೆ ಗೊಂಡಾಡ್ತೇನೆ ನಾನು ಐದು ಮುಂಚೆ ಇನ್ನೊಂದು ಗೊಂಡಾಡ್ತೆ ರಗಳೆಜ್ಜಿ ಯಾನಿ ಕೊಣಪುನ ಎತ್ತಿದಿ ಮೂಲೆ ಎಲ್ಲ ದಿ ಕಾಂಡು ಬರ್ತದ ಸೀದಾ ಎತ್ತಿ ಕೊಣಪುನ ಎಲ್ಲ ಬಿಡ್ದು ಬರ್ತದ ಒಂಜಿ ಡ್ರೈ ಎತ್ತೊಂಡೆ ನಾನು ಗೋಚಿ ಮಲ್ಲೆ ಒಂಜಿ ಇಂದ ಮಂತು ಹೊರಡೆ ಕಡೆ ಗೋಚಿ ನಾನು ಮೂಲೆ ದಿ ಒತ್ತೆ ಎತ್ತಿ ಒಂಜಿ ನಾನು ಸೀದಾ ಬರ್ತದ ಎರಡು ಮಿರ್ಚಿ ಮೂಲೆ ಬಣ್ಣಗೆ ಹೋಗಿ ಮಿರ್ಚಿ ಮುರಳಿ ಶನಿವಾರ ನಾನು ಮಿರ್ಚಿ ಐತೆ
ಬಣ್ಣಗನೆ ಲೇಟ್ ಬೋಡು ಮಿರ್ಚಿ ಮಿರ್ಚಿ ನಮ್ಮ ಆಟಲ ಕೊಂಡೆ ಪೂರಾ ಕಡೆ ನೀರೇ ನೀರು ತೊಂದರಲ್ಲಿ ಎಂಚಿ ನಾನು ಬಂದ್ ಮಾಡ್ತೀನಿ ಕ್ಯಾಮರಾ ನೀನು ಬಂದ್ ಮಾಡಬೇಡ, ನಾವು ಬೆಚ್ಚಿ ಕಟ್ಟುತ್ತು ಅಲ್ಲ, ನಾವು ಕಾಮಿಡಿ ಮಾಡ್ತಾ ಇದ್ದೇವೆ. ನಿನಗೆ ಎಂತ ಬೇಕು ಹೇಳು, ಈಗ ಒಂದು ಸಿಂಗಲ್ 100 ಮಾಡ್ತೇನೆ. ಈಗ ನಂಗೆ ಏನ್ ಬೇಕು ಹೇಳ್ಬೇಕಾ? ಎರಡು ಚಕ್ಕಿ ಆಮ್ಲೆಟ್ ಬೇಕು. ಅದಾದ ಗೊತ್ತುಂಟು ಎಂಕಲ್ ಆಟಿಲ ಕೊಂಡೆ ಕರಾಟೆ ನೀರು ತೊಂದರಡು ನೀರು ಅಡ್ಡೆರಡು ನೀರು ಬಿಸಲೆಡು ನೀರು ನಿಮಗೆ ಎಂತ ಗೊತ್ತುಂಟ, ಅಟಿಲ ಕೋಣೆಯಲ್ಲಿ ಕರದಲ್ಲಿ ನೀರು, ಬಿಸಲೆಯಲ್ಲಿ ನೀರು, ಪಾತ್ರೆಯಲ್ಲಿ ಈ ಸಲ ಬಾರಿ ಬಾರಿ ನೀರು ತುಂಬಿಯ ಬಾರಿ ನೀರು ತುಂಬಿದ್ದೆ. ನೀರು ತುಂಬಿದ್ದಲ್ಲ, ನೀರು ತಂದದ್ದು ನಾವು. ಸ್ವಲ್ಪ ಸ್ವಲ್ಪ ಈಗ ನೀರು ತುಂಬಿ ನೀರು ఒక ಬರ್ಸವ ಇದ್ದಿನಡು ಅಂತ ಹೇಳ್ತಾರೆ. ಮಳೆ ಬಂದ ಕಾರಣ ಸ್ವಲ್ಪ ಅಷ್ಟು ತರ್ಲಿಕ್ಕೆ ಇರ್ಲಿಕ್ಕಿಲ್ಲ, ಬಾಜನ ತೆಕ್ಕಲಿಕ್ಕೆಲ್ಲ ಅದೇ ನಾನು ಯೂಸ್ ಮಾಡಿದ್ದು. ನಾಳೆ ಒಂದು ಪಾಯಿಂಟ್ ಅಲ್ಲಿ ಆಗ್ತದಂತ ಹೇಳಿದ್ದಾರೆ, ನೋಡ್ಬೇಕು. ಒಂದು ತೆತ್ತಿದು ಆಮ್ಲೆಟ್ ಸೌಂಡ್ ಸ್ವಲ್ಪ ಸೌಂಡ್ ಎಣ್ಣೆ ಮಕ್ಕಳನ್ನು ಆನ್ಲೈನ್ ಕ್ಲಾಸ್ ಬೇರೆಯವ್ರಿ ಆಯುಷ್ ಅಂದ್ರೆ ಎತ್ತೀನಿ ಮಿಸ್ ಸಮಾರಂಭ ಸ್ವಿಚ್ ಆಫ್ ಮೈಕ್ರೋಫೋನ್ ನಿಕಲ್ ಒಂದು ಆಫ್ ಮಾಡ್ತಿದ್ದ ನಾನು ಕ್ಲಾಸೇ ಮನ್ಪುಜೆ ನಿಕಲ ಇರೋದು ಡಿಸ್ಟರ್ಬ್ ಎಮ್ಮೆ ಮನಿತಿದ್ದೆ ಬಂಡೆ ಮನೆ ಕೊಡ್ಸಿ ಪಾತ್ರೆ ಡಿಸ್ಟರ್ಬ್ ಆಗ್ತದೆ ಪಾತ್ರೆ ಸುಮಾರು ಸಲ ಆಯುಷ್ ಅಕ್ಲೆ ಪೂರೈ ತೊರಿಯಗೊರಿತು ಅಂದ ಪಾತ್ರೆ ಅಂದ ಜೋಕ್ಲೆ ಪೂರ ಎತ್ತವ ಕಾಪುಂಡು ಪಾಪ ಒರಡ್ಡು ಈ ವರ್ಷ ಅಂಡರ್ ಅಡ್ಡಾರ ವರ್ಷ ಜೋಕ್ಲು ಶಾಲದ ಸ್ಟೆಪ್ ಹೋಗುವ ಅಂದೆ ಲಾಸ್ಟ್ ಮಾರ್ಚ್ಗೆ ಬೈತೇನೆ ಮಾರ್ಚ್ಗೆ ತುಂಬದ ಸಲ ಎಕ್ಸಾಮ್ ಬರ ಅಂತ ಬೈತೀರ ಅವು ಆಂಡ್ ಕೂಡ ಒಂಜಿ ವರ್ಷ ಪೋಂಡು ಈ ವರ್ಷ ಸ್ಟಾರ್ಟ್ ಆಡ್ ಈ ವರ್ಷ ವಾರ ತಿಕ್ಕೊಂಡು ಐದು ಜಗತ್ತುಜಿ ಪಾಪ ಜೋಕ್ಲು ಪೂರ ಮಿಸ್ ಮಂತಂದಿಲ್ಲ ಕೆಲವು ವಿಡಿಯೋ ಆನ್ ಮಾಡ್ಕೊಂಡು ಮೋನೆ ತೆಗಿಯಾರೆ ಮಕ್ಕಳ ಆನ್ಲೈನ್ ಕ್ಲಾಸ್ ಯಾವೇ ಮುಂಜಿ ತೆತ್ತೀನಿ ಮಲಮಲ್ಲ ಎಟ್ಟಿ ನಮಾತೀನಿ ಆಯುಷ್ ತಿನ್ ಪೂಜೆ ಇದು ಸಮಥಿಂಗ್ ಇದು ಪಜ್ಜಿ ಮಿಂಚಿ ಅಲ್ಲ ಅದು ಮಜ್ಜಿಗೆ ಮಿರ್ಚಿ ಇದು ಕೂಡ ಕಾಲ್ದಾಟಕ ಕೂಡ ಏಕಂದ ಇದು ಮಜ್ಜಿಗೆ ಮಿಂಚಿ ಇದು ಆಮ್ಲೆಟ್ ನೋಡಿ ಒಂದು ಗಂಟೆ ಹೋದೆ ಈಗ ಒಂದು ಅದ್ಭುತ ಪ್ರದರ್ಶನ ಉಂಟು. ಏನೋ ಅದು ಮಿರ್ಚಿ ಕಾಯಿದು ಅಂದ್ರೆ ಗ್ಯಾಸ್ ಮಿರ್ಚಿ ಹಾಕ್ಬೇನೆ ಗ್ಯಾಸ್ ಕಪ್ಪಾಡ ಹೆಂಚಿನ ಮಲಮಲ್ಲ ಎಟ್ಟಿಂದು ಸೂಟ ಓಡಿಸ್ ಕಟ್ ಮಾಡ್ತದೋಡ ಸೂಟಿ ನಾನು ಪತ್ತೋದಿ ನೀನು ಜೋಂದಗಲೆ ರಶ್ಮಿ ಇದು ಸೂಂಟ ಅಂದ ಇಕ್ಕ ಬಂದ್ಪುನ ಸೂಂಟ ಮಿಟ್ಲೆ ದಾಣ ಸೂಂಟ ಬೆಲ್ಲೋಡಿ ಕಣೋಡ ಗೋಡ ಸೂಂಟ ಎಂಚ ನಾನು ಉಂಡೆ ಗೊತ್ತು ಕಜಿ ಪೆಂಚಾತಲಿಯೇ ಬೊರಾಸ ಬೋರೆ ರಸ್ಮಿಕ ಬೊರಾಸ ಗೊತ್ತಿರಲಕ್ಕ ಬಾಟ್ಲಿ ನೋಡಿ ಎಂತ ನಮ್ಮ ಬಾಟ್ಲಿ ಇತ್ತಲ್ಲ ರಡ್ಡು ಬಾಟ್ಲಿ ಒಂಜಿ ಇಂದು ಸುನಂದಕ್ಕ ತಿನ್ನ ಅಜ್ಜಿ ಬಾಕಿ ದೆಪ್ಪೊಡೆ ಎಂಚಾಂಡ ಕಿಚನ್ ಇತ್ತಾಂಡಜಿ ತೂಕ ಅಂದ ಪೂಜ ಸದ್ಯಗಿತ್ತ ಮೂಲೆ ಉಂಟು ಬಾ ಜನಪುರ ನಾನು ಒಂದು ಡ್ರೈ ಆಗಿ ಕಮ್ಮಿತ್ತು ಬೀಗೋಡು ನೀರ್ದ ಸಮಾತಜಿ ನೀರ್ದ ಸಮಸ್ಯೆ ಟಾಂಕಿಗೆ ನೀರು ಪಾರ್ದಜಿ ನಾನಲ್ಲ ಎಲ್ಲಾಂಡ್ ನಾನಲ್ಲ ಕಿಚನ್ ಕ್ಲೀನ್ ಮಂತೆ ಶೋಕಾಯ್ಜ ಇತ್ತಾಂಡಜಿ ತೂಕ ಅಂದ
ಒಂಜಿ ನೆಮ್ಮದಿ ಆಗ್ಬಿಟ್ಟಿತ್ತೆ ಅಪ್ಪ ಪೋಯ್ ಎನ್ನ ಬೆಲೆ ಪುರಾಂಡು ಹಾಂ ಜಪ್ಪನತ್ತು ಇತ್ತ ಒಂಜಿ ಸತ್ಯಪ ನೋಡಿಯರು ಅಂತಲೇ ಲೈಟ್ ಪಾಡ್ರೆ ಫೈನಲಿ ಎಲ್ಲೆಗ್ ಸರಿ ಹಾಕೊಂಡು ಪೂರ ಇತ್ತು ಸತ್ಯ ಬನ್ಲೆ ಏತು ನೀರುಂಡು ಟಾಂಕಿಡು ಇಂಚುತುಲೆ ಏತುಂಡು ಒಂಜರ ರಿಂಗ್ಗೆ ಸಿಂಟ್ಯಾಕ್ಸ್ ಅವು ಏತ ನಮ್ಮ 2,000 ಲೀಟ್ರ್ ಸಿಂಟ್ಯಾಕ್ಸ್ ನೀರ್ದ ಆಯ್ತು ಒಂಜರ ರಿಂಗ್ ಬಂಡ ಏತ ಹಾಕೊಂಡು ಲೆಕ್ಕ ಬಾಡ್ರೆ ಹಾಂ ನಿಮ್ಗೆ ಇಂಚ ಬನ್ಪೋಲಿಯಾ ಹಾಂ ಇತ್ತವಲ್ಲ ನೀಕ್ಲ ಅಣ್ಣೆ ಪಾಪ ಬಂದು ಬರತ್ತ ಇತ್ತವಲ್ಲ ಅಣ್ಣೆ ಪಾಪನ ಯಾನ ಸೊಂಟ ತಡ್ದಿ ಒಂದು ತರೆಟು ಒಂದು ಏತ್ ನೀರು ಕಾಣದೆ ಗಿಲ್ಡ್ ಬುದ ಬಂದ್ಲೆ ಇರುವಂತಿನ ಸರಿಯಾ ಹಾಂ ದಾದಾ ಪೋಂಗುಲ ಆನಂದ ಪದ್ರಾಡಕ್ಕೆ 14 ದಿನ ಎಲ್ಲಂಜಿ ಶನಿವಾರಗ 2 ವಾರ ಅಪ್ಪಂಡೀರಿ ಎಂಕಲ್ನ ಎಡ್ಡೆಗೆ ಎಂಕ್ಲೆಡ ದೆಂಗಾದೀನಿ ಈತ ದಿನ ಮುಚ್ಚಿಟ್ಟ ಸತ್ಯ ಯಜಮಾನರು ಇವತ್ತು ಬಾಯಿ ಬಿಟ್ಟಿದ್ದಾರೆ ಈಗ ನೀ ಸತ್ಯ ಬಾಯಿ ಬಿಡಿಯರು ಈತ ದಿನ ಎಂಕ್ಲೇನು ಮಂಗ ಕಟ್ಟ ನೀವು ಮಂಗ ಮಂತೀನಿ ಅರ್ಧ ರಿಂಗ್ ಒಂಜಿ ರಿಂಗ್ ಅರ್ಧ ರಿಂಗ್ ಒಂಜಿ ರಿಂಗ್ ಅಂಚನೆ ಬಂಡಿ ಹಾ ಮಿತು ಹೋಪುನ ಆರು ಮಾತ್ರ ನಮಗ್ ಗೊತ್ತಾಪುಂಡು ಆರು ಮಿತು ಹೋದು ಬರ್ತೀನ ಆರು ಬಂಡೆ ನಮ್ಮ ನಂಬು ಅಂತೀನಿ ದಾದಂಬೆ ಆನ್ಲೈನ್ ಕ್ಲಾಸ ಇತ್ತಲ್ಲ ಬದೇವ ಓಕೆ ಈ ವ್ಲಾಗ್ ನಿಡೆ ಮುಗಿಪುಗ ನಾನು ನಮ್ಮ ಎಲ್ಲದ ವ್ಲಾಗ್ ತಿಕ್ಕುಗ ಆತ್ನೇತ ಟೇಕ್ ಕೇರ್ ಬಾಯ್